ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಸಂಡೇದ ಕಾಣದ ಹೊರತ ಬೇಲಾಂಡ್ ಇನ್ನು ಏಪಲ ಸಂಡೆ ಚೂರು ಲೇಟ್ ಲಕ್ಕುನು ಇನ್ನು ಟೈಮಿಗೆ ಲಕ್ಕದ ಬೇಗ ಬೇಲೆ ಪೂರ ಮುಗಿತೀನಿ. ಪಂಡ ಇನ್ನು ಟ್ಯೂಷನ್ ಉಂಡು ಕಾಣನೆ. ಟ್ಯೂಷನ್ ಜೋಕ್ಲಿಗೆಲ್ಲ ಎಕ್ಸಾಮ್ ಉಂಡು. ಪಂಡ ಎಂಕ್ಲ ಟ್ಯೂಷನ್ ಬರ್ಪಿನ ಜೋಕುಲು ಮೂಜಿ ಸ್ಕೂಲ್ ತೊಲ್ಲೇರು ಐಟ್ ಒಂಜಿ ಸ್ಕೂಲ್ದ ಜೋಕ್ಲಿಗೆ ಎಲ್ಲ ಎಕ್ಸಾಮ್ ಸ್ಟಾರ್ಟ್ 13ಗೆ, ಬೊಕ್ಕೊಂಜಿ ಸ್ಕೂಲ್ದ ಜೋಕ್ಲಿಗೆ 15ಗೆ, ಬೊಕ್ಕೊಂಜಿ ಎಂಕಲ ವರ್ಷ ಪೋಪಿನ ಸ್ಕೂಲ್ದ ಜೋಕ್ಲಿಗೆ 17ಗೆ. ಅಂಚ ಎಲ್ಲ ಎಲ್ಲ ಎಕ್ಸಾಮ್ ಉಂಡದೆ ಅಕ್ಲೆ ನಿನ್ನ ಟ್ಯೂಷನ್ಗೆ ಲೇಯ್ತ ಕಾಂಡೇನೆ. ಅಂಚ ಅಕ್ಲು ಪೂರ ಇಜ್ಜಾಂಡ್ ಅಕ್ಲ ಮೊನ್ನೆ ಮಂತ್ರಾಲಯ ಟೂರಿಗೆ ಮಾತ ಪೋದಿತ್ತೇರು ಪೋಯಿನ ವಾರಡ್. ಅಂಚ ಅಕ್ಲೆನ ಬಾಕಿ ಆತನ ಪೂರ. ಅಂಚ ಇನ್ನು ಕಾಣೆನೆಲ್ಲ ಇದ್ದೀನಿ ಟ್ಯೂಷನ್ಗೆ. ಅಂಚ ಇನ್ನು 10 ಗಂಟೆ ಟ್ಯೂಷನ್ಗೆ ಬರ್ಪೇರು ಅಕ್ಕಲು. ಅಂಚ ಬೇಗ ಬೇಗ ಕೆಲಸ ಮಂತದ್ದು ಕೊಲ್ಲಿನಿ. ನನ್ನ ಟ್ಯೂಷನ್ ಮಧ್ಯಾಹ್ನ ಮಟ್ಟ ಉಂಡು ಒಂಜಿ 12 ಒಂಜಿ ಲಾವು ಇನ್ನು ಟ್ಯೂಷನ್ ಮುಗಿನಾಗ. ಅಂಚೆ ಯಾನ್ಲೈತೆ ಸ್ಟಾರ್ಟ್ ಮಂತೆ ವ್ಲಾಗು ಅಣ್ಣ ಇನ್ನಿತ್ತ ವೀಡಿಯೋ ಏತು ಪೋಪುಣು ಎಂಚ ಪೋಪುಣು ಗೊತ್ತುಜ್ಜಿ ಅಣ್ಣಲೊಂದು ಸ್ಟಾರ್ಟ್ ಮಂತೆ ತೂಕ ಇಪ್ಪಟ್ಟು ಬಂದು ತುಪ್ಪಲೆ ತುಪ್ಪಲೆ ಇದು ಮಲ್ಲುಂಡು ತುರೆ ತುಪ್ಪಲೆ ಬಾಬಾ ತೂಪಲೆ ಇರ್ಕೊನೊಪಿನೇ ಹಾಂ ಇದೆಗ ಹಾಂ. ಟ್ಯೂಷನ್ ಮುಗಿನಾಗ 12 ಕರಿದನು. 12 ಅಲ್ಪನೆ ಆತನು ಹಿಡ್ದಕ್ಕೆ ತೆಂಜು ಒನಸ ಕೋರಿ ಉಂಡು. ಕೋರಿಗೆ ಮಸಾಲ ಫ್ರೈ ಮಂತದೀಯ ಕರೆಂಟ್ ಇಜ್ಜಿ ಅಂಡ ಜೋರು ಬಡ ಒಂದಿತ್ತಂಡು. ಟ್ಯೂಷನ್ ಆದಾನಾಗ ಬಡ ಲೋಕ ಇಜ್ಜಿ ಅಂಚ ಬಕ ರಪ್ಪ ಒಂಜಿ ನುಂಗೆಲ್ಲ ಚಟ್ನಿ ಮಂತದ್ದು ಒನಸ್ ಮಂತೀನಿ. ಇತ್ತೆ ಮಸಾಲ ಕರೆಂಟ್ ಬತ್ತನು ಒನಸಾದಾನ ಕರೆಂಟ್ ಬತ್ತನು. ಇತ್ತೆ ಮಸಾಲ ಒಂಜಿ ಪೌಡರ್ ಮಂತದ್ದು ದೀಪೆ ಬೊಕ್ಕ ಕಚ್ಚಿ ಬೊಕ್ಕ ಮನ್ಪೆ ಬಯ್ಯಾಗ ಆಂಡ ದೇವಸ್ಥಾನ ಪೋಯಿ ಪನೊಂದುಲ್ಲೇರು ಜೋಕುಲು ತೂಡು ಆಂಡ ಪೋಡು ಒಂಜಿ ಸೈಡ್ ಕೆನ್ನಿ ಕುತ್ತುನು. ಇದೊಂಜಿ ಟ್ಯಾಬ್ಲೆಟ್ ಬರ್ದು ಜೆಪ್ಪುನು ಚೂರು ಲಿಶು ಬತ್ತದಿತ್ತೆ. ಅವೇ ಕೋರಿ ಕೊನರು ಅಕ್ಲಿಕ್ಲೆಂಕ್ಲಿಕ್ಲು ಒಟ್ಟಿಗೆ ಕಂತೀನಿ ಕೋರಿ. ಅಂಚ ತುರೆ ಇತ್ತರತೆ ನಮ್ಮಡ ಅಂಚ 2 ತುರೆ ಆದಿತ್ತು. ಒಂಜಿ ತುರೆ ಆಗಂದು ಮೊನ್ನೆ ಪಂತ ಯಾಕೆ ನೀ ಭಾರಿ ಖುಷಿ ಪಂಡ ಭಾರಿ ಖುಷಿ ತುರೆ ಕೊಯ್ನಾಗ ಪತ್ತೊಂಪೋಯೆ ತುರೆ ತ ಟೇಸ್ಟ್ ಹೆಂಚೊಂಡು ಪಂದಾಗಿ ಗೊತ್ತಿಪ್ಪ ಅಂದು ಚಪ್ಪೆ ಅಂದು ಅಂಚ ಪತ್ತೊಂಪೋಯೆ. ಹಾಯ್ ಮತ್ತೆ ರೆಗ್ಲ ಕಾಂಡೆ ವ್ಲಾಗ್ ಶುರು ಮಂತದೆ ಆಂಡ ಮಧ್ಯಾಹ್ನ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪರ್ನೆ ಆಯ್ಜಿ. ಅವ ಹೆಂಗೆ ಒಂದು ಸೈಡ್ ಒಂದು ಹೆಡ್ಡೇಕ್ ಮಸ್ತ್ ಹೆಂಗೆ ಈ ಸೈಡ್ ತೂನ ಗೊತ್ತಾವ ನಿಕ್ಲಿಗೆ ಈ ಸೈಡ್ ಮಸ್ತ್ ಹೆಡ್ಡೇಕ್ ಸ್ಟಾರ್ಟ್ ಆಂಡ್ ಕಚ್ಚಿ ಪಾದಾನಾಗ 2 ಬಾಯಿ ಒನಸ್ ಮಂತದ್ದು ಟ್ಯಾಬ್ಲೆಟ್ ಪಡ್ದು ಜೇತೀನಿ. 3 ಸರಿ ಇಜ್ಜಿದ ಅದನ್ನು ಅಂಚೆತ್ತೆ ಮೇರ್ಪಂಡಿರ ದೇವಸ್ಥಾನ ಪೋದು ಬರ್ಕ ಅಂದು ಅಂಚ ಪೊಳಲಿಗೆ ಪೋಯಿ ಪಂದು ಪಿತಾಂಡು ಸುಮಾರು ದಿನ ಅಣ್ಣ ಪೊಳಲಿಗೆ ಪೋವಂದೆಲ್ಲ ಅಂಚೆತ್ತೆ ಫ್ರೆಶ್ ಆದ ಒಂಜಿ ಪೊಳಲಿಗೆ ಒಂಜಿ ಪೋತು ಬರ್ಕ ಅಂದು ಬಲೆ ಪೋದರ್ಕ ಪೊಳಲಿಗೆ. ಇತ್ತು 7 ಗಂಟೆ ಅಣ್ಣಲ್ಲ ಬೊಲ್ಕಿರು ಅವತ್ತಂದೆ ಬರ್ಸಾಲೆಜ್ಜಿ ನೀ ಕಾಂಡಿರ್ದಿಂಚೆಲ್ಲ ಬರ್ಸಿಜ್ಜಿ ದಾದೆ ಕಾಂಡಿರ್ದಿಂಚೆಲ್ಲ ಬರ್ಸೆ ಇಜ್ಜಿ ಫುಲ್ ಬೊಲ್ಕಿರು. ಗಂಟೆ 7 ಗಂಟೆ 5 ನಿಮಿಷ ಅಂಡು ಎನ್ನಂದೆ ದೇವಸ್ಥಾನ ಬಿದಡ್ನಿ ಅದ ಎನ್ನು ತಿಂದೇಜಿ ದಿವ್ಯಾಂಟೆಲ್ಲ ಎತ್ತ ಹತ್ತಿನ ಶೆಕೆದ ಅದದ ಶೆಕೆದ ಮರಿಯಲ್ಲ ಅಂದ್ರೆ ಗೊತ್ತಾಗ್ಬೋದ ಏನ ಎಲ್ಲ ಅರ್ಪಿನ್ ಇಲ್ಲ ಕಾಂಡ ನೇಚರ್ ಅಂತ ಪಂಡ ಮರಿಯಲದ ನೇಚರ್ ಲಕ್ಕ ಇಜ್ಜಿ ಆಕಾಶದ ಸೇಮ್ ಸಮ್ಮರ್ ಲಾಗ ಇಂಚನೆ ಇತ್ತಜ ಫುಲ್ ಕ್ಲೀನ್ ಒಂಜಿ ಮೋಡಲ್ ಇಜ್ಜಿದ ಆಲಿಜ್ಜಿ ಐನಾತ್ ಬೇಗ ಬರಗಾಲ ಬರ್ಕೊಡ ಇರಾದ ಭಯ್ಯ ಇಲ್ಲಡೆ ಹೋಗ್ತೀನಿ ಎಂತ ಮಾಡಿ ಸ್ವಲ್ಪ ಕ್ರಿಕೆಟ್ ಆവുന്നു ಎಡೆ ಕ್ರಿಕೆಟ್ ಆവുന്നുണ്ട്. ಪೂಜೆ ಆದ ಜನಕ್ಕೂ ಬರೋದಿಲ್ಲ ಒನಸ್ಲ ಇನ್ನು ಒನಸುಂಟದೆ ಇದೇದ ಬಂದಿಲ್ಲ ಅಲ್ಲ ಅವ್ನು ತಾರೆ ತೆತ್ತು
ఇటు ఇటు పారివాడ చూపి అని బ్లాగ్ చెప్పు నేను మరి వర్షాలు ಈ ಮರಟು ತುಲೆ ಫುಲ್ಲು ಪಾರಿವಾಳ ಗೂಡು ಕಟ್ಟುದು ಇಂಚಿನ ಸೌಂಡ್ ಹೋಗುತ್ತುಂಡೆ. ಎಂಕುಲು ದೇವರ ದರ್ಶನ ಅದು ಒಂದು ಅಲ್ಪನೆ ಕುಲ್ದು ಇತ್ತೆ ವನಸುಂಡಿ ನೆಂಚ ಮನಸ್ಸಿಗೆ ಬತ್ತ ಮುಲ್ಪ ಮಂಗಳವಾರ ಗುರುವಾರ ಬೊಕ ಆದಿತ್ಯವಾರ ಮೂಜಿ ದಿನ ಬೈಯಾಡ್ಲೆ ಇಪ್ಪುಂಡು ವನಸ್ಸು. ಬಾಕಿ ದಿನ ಮಧ್ಯಾಹ್ನ ಮಾತ್ರ ವನಸ್ಸಿಗೆ ಸಾರು ದೆತ್ತೊಂಡ ಕುಂಬಳಕಾಯಿ ಸಾರು ಕೆಂಬುಡತ್ತು ಕುಂಬುಡದ ತಿಳಿ ಸಾರು ಇಪ್ಪುಂಡು ಅದೇ ವರ್ಷಲ ಮೇಲೆ ಅಲ್ಪ ಕುಲೊಂದೆರ್ ಇತ್ತೆ ವನಸ್ ಪೂರ ಸರ್ವಮಂಗಲಡೆ ಪರತ್ ಅಲ್ಪ ಉಂಡತೆ ವನಸದ ಅಲ್ಪ ಎಪ್ಪುಜಿ ಅಂಚನೆ ಗೋಧಿದ ಪಾಯಸ ಎತ್ತನು ಗೋಧಿ ಎತ್ತು ದಪ್ಪ ಸಜ್ಜಿಗೆದ ಪಾಯಸ ಎತ್ತನು ಬೊಕ ಬೀಟ್ರೋಟ್ ಉಪ್ಪು ಕರಿ ಇತ್ತು ಅವಿನ ಯಾನ್ಲೆ ನಮಗೆಲ್ಲ ದೆತ್ತೊಂಡಿಜ ಬೀಟ್ರೋಟ್ ಉಪ್ಪು ಕರಿ ಪಾಯಸ ಶೋಕಿತ್ತಂಡು. ಮನಸ್ಸಾತ್ ಬತ್ತ ಬಂದಾಗ ಆ ಮರತ್ತ ಅಲ್ಪ ಮಾತೆಲ್ಲ ಉಂತುಂದು ಆ ಮರನೇ ತುಪ್ಪೇರು ಪಂಡ ಆತ್ ಸೌಂಡ್ ಉಂಡು ಆ ಮರಟ್ ಅಂಚನೆ ಸ್ಟಾಲ್ ಇಪ್ಪುಂಡು ಮುಕ್ಲೆನ ಮಾತ ಪಂಡ ಫಾಸ್ಟ್ ಫುಡ್ದ ಗೋಬಿದ ಮತ್ತು ಫಾಸ್ಟ್ ಫುಡ್ ನಾನ್ ವೆಜ್ ಇಪ್ಪುಜಿ ವೆಜ್ಡ್ ಎಂಕುಲ್ಲ ಗೋಬಿ ದೆತ್ತೊಂಡ ಸುಮಾರು ದಿನ ಗೋಬಿ ತಿನ್ನಂದೆ ಗೋಬಿ ತಿನ್ನೋಡು ಆಸೆ ಆಯ್ತನು ಅಂಚೆ ಎಂಕುಲ್ಲ ರಡ್ ಆಫ್ ಗೋಬಿ ದೆತ್ತೊಂದು ನನ್ನ ಇಲ್ಲಡೆ ಪಿದಾಣ್ಣು ಗೋಬಿದಾರಿಗೆ ಮಾತ್ರ ಎಡ್ಡೆ ಬೇರೆ ಉಂಡಿನಿ ಚರ್ಮುರಿ ಬೊಕ ಅಲ್ಪ ಕುಕ್ಕು ಬಚಂಕಾಯಿ ಮತ್ತು ದಿತ್ತೆರ ಅವು ಇತ್ತೆ ದಾಲ ಸೇಲ ಒಂದಿಜ್ಜೆ ಆಯ್ತು ಪೂರ ಮೆರ್ನಲ್ಪನೆ ಉಳ್ಳೇರು ಫುಲ್ಲು ಪ್ರಸಾದ ಉಂಟು. ವರ್ಷಕ್ಕೆ ಸ್ನ್ಯಾಕ್ಸ್ಗೆ ಫ್ರೂಟ್ ತೆತ್ತೊಂಡ್ರೆ ಅಂದ್ರೆ ಬತ್ತೆ ಸ್ಪೆಷಲ್ ದೆತ್ತ ನೋಡಿಗೆ ಫ್ರೂಟ್ ಮಾತ ರಾಂಬುಟಾಮಗ್ ರೇಟ್ ಮಸ್ತ್ ಕಮ್ಮಿ ಆತನು ಕೆಜಿಗೆ 250 ಕಾಲು ಕೆಜಿಗೆ 250 ಇತ್ತನು ದುಂಬು. ಫ್ರೂಟ್ಸು ವರ್ಷಕ್ಕೆ ಪೋಯಿನ ಹೊರಡು ಎಪ್ಪುಲೆ ಕೊಡ್ತೀನಿ ಈಗ ಎಪ್ಪುಲ್ ತಿಂದು ಸಾಕಾಣಿಗೆ ಅಂಚ ಎಂದು ಇತ್ತನು ರಾಂಬುಟಾಮ್ ಒಂದು ಅರ್ಧ ಕೆಜಿಗೆ 170 ಗ್ಯಾನ್ ಕಾಲು ದೆತ್ತೊಂಡೆ ಒಂದೊಂಜಿ ಕಾಲು ಕಿಲ ಬಾರಿ ಚೀಪೇನು ಒಂದು ಗ್ರೇಪ್ಸ್ ಒಂದು ಕಮ್ಮಿ ಅಂಗುಳು ಕನಪುನು ಅಂಚ ಒಂದು ಬಾರಿ ಚೀಪ್ ಎತ್ತನು ರೆಡ್ ಆರೆಂಜ್ ಈ ವೀಕ್ಸ್ಗೆ ಉಂಡಾಯ್ತು. ಒಂದೊಂದು ಸ್ವೀಟ್ ಗೊತ್ತುಂಡೆ ನಮ್ಮ ಎಲ್ಲೆಪ್ಪುನಾಗ ಸ್ಕೂಲ್ ಪೋನ ತಿನ್ನೊಂದಿತ್ತಾರ ಹಾಲ್ಕೋವ ಅಂದು 1 ರೂಪಾಯಿಗೆ 4 ಪೀಸ್ ತಿಕ್ಕೊಂದಿತ್ತನು ಹಿಂಗೆ ಮಸ್ತ್ ಫೇವ್ರೇಟ್ ಒಂದು ಮಸ್ತ್ ಇಷ್ಟ ಇತ್ತ ವರ್ಷ ಅಂಗಡಿಗೆ ಪೋಯ ಅಲ್ಪ ಇತ್ತನು ಗೈಕೆ ಹಿಂಗೆ 19 ಒಂದೊಂದು ಪೀಸ್ ಹೆಂಗ್ಲು ಬರ್ನ ಕಾಡುಕುಲೊಂದು ತಿಂದ 1 ಪೀಸ್ ಹೊರಿದನು ಈಗ ನಿಕ್ಲೆಗ್ಲ ತುಪ್ಪ ನೆಟ್ ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪು ಹಾಲ್ಕೋವ ಒಂದು ತಿಂದಿಪ್ಪ ನಿಕ್ಕಲ ಸ್ಕೂಲ್ ಡೇಸ್ಡ್ ಎಂಕುಲಂತೂ ಮಸ್ತ್ ತಿಂತವನೇನು. ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಮಸ್ತ್ ಜನಲ್ ಎತ್ತರಿ ಗಾಯತ್ರಿ ಪೂಜೆ ಎತ್ತಂಡತೆ ಅಂಚದ ಐತಾರ ಗಾಯತ್ರಿ ಪೂಜೆ ಎಪ್ಪುಂಡು ಮನಸ್ಸಲ್ಲಿ ಎಪ್ಪುಂಡು ಅಂಚ ಒಂಜೊಂಜಿ ಬಯ ಮನಸ್ಲ ಮಂತ ಬತ್ತ ಪ್ರಸಾದತೆ ನೆತ್ತ ದಪ್ಪ ಸಜ್ಜಿಗೆ ಪಾಯಸ ಎತ್ತನು ಪಾಯಸ ತಿಂದ ಬೊಕ್ಕ ಪಿದಾಯ್ಡು ಇನಿ ಐತಾರ ಮಂಗಳವಾರ ಗುರುವಾರ ಸ್ಟಾಲ್ ಇಪ್ಪುಂಡು ಗೋಬಿದ ಮಾತ ಅಂಚ ಗೋಬಿ ತಿನ್ನಂದ್ರೆ ಮಸ್ತ್ ದಿನ ಜೋಕ್ಲೆ ಗೋಬಿದ ಆಸೆ ಆದಿತ್ತನೆ ಅಂಚ ಗೋಬಿಲ ದೆತ್ತೊಂದು ಇಲ್ಲಡೆ ಪತಾತ ವನಸಾಯಿನ ಬೆರಿಕ್ಕೆ ಎಡ್ಡೆ ಆಪುಜಿ ಬಂದು ನಾನೈತೆ ಇಲ್ಲಡೆ ತಿನ್ನೋಲಿ ಬಂದು 19 ಒಂಥರ ರಿಲ್ಯಾಕ್ಸ್ ಆಂಡ್ ದೇವಸ್ಥಾನ ಪೋದ್ ಬತ್ತಿ ಏತು ಹುಷಾರಿಜ್ಜಿನಲ್ಲ ನಮ್ಮ ಇಲ್ಲಡೆ ಇತ್ತಡ ಬೊಕ್ಕಲ ಮೈಂಡ್ ಡಿಸ್ಟರ್ಬ್ ಆಪು ಒಂಚೂರು ಪಿದಾಯಿ ಪೋದ್ ಬಂದಾಗ ಒಂಥರ ರಿಲ್ಯಾಕ್ಸ್ ಆಪುಂಡು ಎಂಕ್ಲು ಒಂಥರ ರಿಲ್ಯಾಕ್ಸ್ ಆಂಡ್ ಮಂಡೆ ಸೆಕೆ ಪಂಡ ಎಪ್ಪೋ ಅಂದೆ ಗೊತ್ತಾವನಿಕ್ಲಿ ಏತು ಸೆಕೆ ಉಂಡು ಮರಿಯಲ್ಲಂದು ಏರ್ಲ ಪನ ರಂಚುಂಡು ಪಿದಾಯದ ವಾತಾವರಣ ಮಸ್ತ್ ಸೆಕೆ ಫುಲ್ಲು ಚಂಡಿ. ಅಮ್ಮ ಕಾಸ್ಟ್ಯೂಮ್ ಚೇಂಜ್ ಮಾಡಿದ್ರು ಬಚ್ಚಿದನು ಶೆಕೆ ಒಂದಿತ್ತನು ಗೋಬಿ ಗಾಯ್ಸ್ ಪರಿಮಳ ಇದು ದಾಲ ಕಲರ್ ಪುರ ಚಂದೆ ಮನ್ಪುನ ಗೋಬಿ ಕಲರ್ಲೆಸ್ ಗೋಬಿ ಅಂಡ್ ಸಾಸ್ ಪಾಡ್ತಾ ಇರ್ಬೇಕಂತ ಕಲರ್ ಬೈದನು 120 rupees ಫುಲ್ಲು. ಗೋಬಿ
ಇದಣ್ಣ ಓಕೆ ಫ್ರೆಂಡ್ಸ್, ಇನ್ನಿತ್ತು ಈ ಬ್ಲಾಗ್ ನೀಟಾಗಿ ಎಂಡ್ ಮಂತೊಂದುಲ್ಲೆ. ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ.